ಹಾಯ್ ಮಾತೆರಿಗ್ಲ ಇನಿತ ತಮ್ನೈಲ್ ತೂನಗನೆ ನಿಕ್ಲೆ ಗೊತ್ತಾದುಪ್ಪು ಇನಿ ಕೃಷ್ಣ ಪೂಜಾರಿ ಮೇರ್ನ 50ನೇ ವರ್ಷದ ಪುಟ್ಟು ಪರ್ಬದ ಸಂಭ್ರಮ ಅಂಚ ಎಂಕುಲು ಇಡೆ ಬೈದ ಅಂಚ ಮೂಲಿತ್ತೆ ಕಾರ್ಯಕ್ರಮ ನಡಪೆರುಂಡು ಬೊಕ್ಕ ಸನ್ಮಾನಲ ಆವೆರುಂಡರೆಗ್ ಬೊಕ್ಕ ಗೇಮ್ಸ್ ಪೂರ ಉಂಡು. ಎಂಕುಲಿತ್ತೆ ಇಲ್ಲಡ್ದು ಪಿದಡಿಯ ಅಡೆ ಪೋಯರೆಂದು ಅಂಚ ಪೋಡಾಂಡ ಒಂಜಿ ದಾದಾಂಡ ಗಿಫ್ಟ್ ದೆತೊನೊಡತೆ ಅಂಚಾರೆ ಗಾತ್ರ ಒಂಜಿ ಗಿಫ್ಟ್ ದೆತೊನ್ಗ ಬಂದು ಒಂಜಿ ಅಂಗಡಿಗೆ ಬತ್ತ ಅಂಚ ಮೂಲು ದಾದ ಗಿಫ್ಟ್ ತಿಕ್ಕೊಂಡು ತೂಕ ಒಂಜಿ ಶರ್ಟ್ ಬೊಕ್ಕ ಇಜ್ಜಿನ ಮುಂಡು ಮಿನಿ ದೆತೊನೊಡು ಆರ್ ಪ್ಯಾಂಟ್ ಪಾಡುಜೆರ್ ಅಂಚ ಶರ್ಟ್ಲ ಮುಂಡುಲ ದೆತೊನು ಐತೆ ಮೂಲೊಂಜಿ ಅಂಚ ಇಡೆಗ್ ಬೈದ ಒಂಜಿ ದೆತ್ತು ತೊಚ್ಪೊಂದುಲ್ಲೆರ್ ಅಂಗಡಿ ದಕುಲು ಅಂಚ ಮುಲ್ಪೆಂಕುಲು ಒಂಜಿ ಶರ್ಟ್ಲ ಬಕ್ಕೊಂಜಿ ಮುಂಡುಲ ಬಕ್ಕೊಂಜಿ ಶಾಲ್ಲ ದೆತೊಂಡು ಅರೆಗೋಸ್ಕರ ಗಿಫ್ಟ್ ದೆತೊಂದು ಎಂಕುಲು ಅಲ್ತಿರ್ದು ಪಿದಡಿಯ ಎಂಕುಲು ಇಡೆ ಇಲ್ಲಡೆ ಬತ್ತ ಮುಟ್ಟಿಯ ಅವಳು ಮಣ್ಣಾಗ ಕೇಕ್ ಕಟ್ಟಿಂಗ್ ರೆಡಿ ಮಲ್ತೊಂದಿತ್ತೇರು. ಎಂಕುಲು ಸರಿಯಾದ ಟೈಮು ಪೂರ ಪೋದು ಅವಳು ಎತ್ತಿಯ ಡೆಕೋರೇಷನ್ ಪೂರ ಬಾರಿ ಶೋಕ್ ಮಲ್ದಿತ್ತೇರು. ಒಂಜಿ 3-4 ಬಗೆದ ಕೇಕ್ ಪೂರ ಕಂದಿತ್ತೇರು. ಅಂಚ ಪೂರ ತುಲೆ ಟೇಬಲ್ಡ್ ಕೇಕ್ ದಿದಿತ್ತೇರು. ಕೇಕ್ ಪೂರ ಮಸ್ತ್ ಶೋಕ್ ಉಂಡು. ಬೇತೆ ಬೇತೆ ಡಿಸೈನ್ ದ ಕೇಕ್ ಉಂಡು. ಮೌಖ್ಯದ ಸನ್ಮಾನದ ಕುರಿತು ಕುಮಾರ ಕೈಗಟ್ಟಿಕೊಂಡ್ರೆ ನನಗೆ ಏನು ಕೈಗಾಟಿ ಅಂತ ಏತು ಬಿಸಿಲು ಪಾಟಲೆ ಯಾವುದು ಯಾಕಂದ್ರೆ ಇಲ್ಲಿ ಗೊತ್ತಾಗಿತ್ತು ಮೌಖ್ಯ ಉಂಡತೆ ಮಾತಿರಿಲ್ಲ ಬರಡ ಬರ ದಾಟಿ
ನಂದಗೋಕುಲ ಸನ್ಮಾನ ಸಮಿತಿ ಕೊಪ್ಪಲ ಹಳೆಂಗಡಿ. ದೈವಾರಾಧನೆಯಲ್ಲಿ ದೈವದರ್ಪಣೆಯಂತೆ ತುಳುನಾಡಿಗೆ ಸಿಕ್ಕ ಸಂಪತ್ತು ಕಟ್ಟಳೆಯ ದೈವ ಶಕ್ತಿಗಳು ನೀಡಲಿ ಎಂದು ಬೇಡುತ್ತಾ ಸುವರ್ಣ ಜನ್ಮದ ಶುಭಾಶಯಗಳನ್ನು ಅರ್ಪಿಸಿ ನಿಮ್ಮ ಆಶೀರ್ವಾದವನ್ನು ಬೇಡುತ್ತಾ ಈ ಸದಾಶಯದ ಸನ್ಮಾನವನ್ನು ನಿಮ್ಮ ಮಡಿಲಿಗರ್ಪಿಸುತ್ತಿದ್ದೇನೆ. ನಮ್ಮ ಈ ಮೋಕ್ಯದ ಒಂದು ಕುಟುಂಬ ಅಂತ ನಗಡಿಗೆ ಬರೀ ಎಂಚಾಬಿಡು ಖುಷಿ ಆಗ್ಬಿಡ ಎಂಚಾಬಿಡು ಮಸ್ತ್ ಖುಷಿ ಆಗ್ಬಿಡ ನಿಕಲು ದಾದಾಂಡಲ ಮನೆ ಏತು ವರ್ಷ ಏತು ಕಾಲನೆ ಕೊಡಲ್ಲ ಈ ಕುಟುಂಬನೇ ಇಂಚಿನ ಮೋಕೆಡು ಹೊರ್ತಂಬರಡು ಮಂದಿ ಅನಿಕಳದ್ದು ರಿಕ್ವೆಸ್ಟ್ ಮಾಡ್ತಾನೆ. ಭಾರಿ ಬೋಲದ ಕುಟುಂಬ ಸದ್ಯ ಬಂತ ನಾನು ಇಂಥದ್ದೇ MC ಪ್ರೋಗ್ರಾಮ್ ಹೋದೆ ಆಟ ಈತ ಶೋಕದ ಮೋಕೆದ ಕುಟುಂಬನೇ ಓದ ತೂತಿಸಿ ಅಂಡ ಇಂಕೊಂಚು ಭಾಗ್ಯದ ಕಡೆ ತೋರೆ ಮಸ್ತ್ ಖುಷಿ ಆಗುಂಟು. ಜೋರಾನ ಕೈ ತಟ್ಟಿ ಬರಡು ಈ ಒಂಜಿ ಭಾರಿ ಪೋರ್ಲದ ಕುಟುಂಬದ ಒಂಜಿ ಫ್ಯಾಮಿಲಿಗೆ. ಅನ್ಸಿನೆ ನನ್ನ ಅರೆಗೊಂಚಿ ಸನ್ಮಾನ ಮಲ್ಪನ ಅಂಚಿನ ಪಡ್ತು ಮೋಕೆಡು ಸ್ಟೇಜ್ ನಿಂತಿನ ಫ್ಯಾಮಿಲಿ ಕುಟುಂಬದ ಕ್ಲೋವರ ತಿರ್ತಬಲೆ ಅಮ್ಮ ನಿಗೂಢ ವರ್ಷ ಅವಲೆಪ್ಪಲೆ ಬಾಕಿದಾಗಿ ಪೂರ ತಿರ್ತಬಲೆ ಬಾಕಿದ
ಒಂದು ಆಪುಂಡು ಮಾಡ್ಕೊಡುತ್ತಿದ್ದ ಜೋಕುಲು ಮಾತ ವಿಷಯ ಒಂದು ಆ ಜೋಕುಲು ಮಾತ ಸೇರಿದ ಬಲ್ತಿರ್ತಿತ್ತಿನ ಸನ್ಮಾನ ಯಾನು ಕೊಟ್ಟುದು 5 ವರ್ಷ ಅನ್ನಲ ಎನ್ನ ಅಪ್ಪ ಭೂಮಿಗೆ ಜನ ಮಲ್ತೀನಿ ಅಂತ ಒಕ್ಕ ಯಥಾ ಕಷ್ಟಗಳು ಬೈದಿದ್ದು ಆ ಕಷ್ಟ ಬಂತಂದಲ ಸೈಸೋಲ್ ಚಿತ್ರ ಶಕ್ತಿನ ದೇವರ ಕೊಡ್ತಾರೆ ಎನ್ನ ಮೂಜಿ ಸಾರಿ ಆಧಾರ್ ಕಾರ್ಡ್ ಲಿಂಕ್ ಹಾಕಿಜಿ ಪಿನಬತ್ತೆ ಆ ನನಯಪ್ಪ ಆಧಾರ್ ಕಾರ್ಡ್ ಲಿಂಕ್ ಹಾಪುನ ಆನಿ ಭೂಮಿದ ಮಿತ್ತು ಉಪ್ಪುಡವರೆ ಬಂದವು ಮಾತೆಲ್ಲ ನೋಟ್ಟುದು ಸದಾ ಸಮಯ ಉಪ್ಪುಡು ಪಂಪರಂಚಿಂತ ಆಶೆ ಮಾತ್ರ ಎನ್ನ ನನಗೆ ಭೂಮಿಗೆ ಬೈದಿರತ್ತ ನನಗೆ ಒಂದು ರದ್ದು ಕೆಲಸ ಬಂತು ಅವೇನು ಮುಗಿಸಿದ ಪೋಯಿನಂತ ಮಾತೆಲ್ಲ ಬಂದಲ್ಲ ಅದುವರೆಗೆ ನನ್ನ ಆಸೆ ಫುಲ್ಲು ಗಂಟೆ ನಂಜಿ ಜೋಡಿ ಗೊತ್ತಿಲ್ಲ ಗಂಜ ಇದಾಗ ನಂಜಿ ನಂದು ತಗುಲಕಲಿ ಪಾಡೋದು ದಾಗೊಂಡು ಅಕಲ್ ನಡುದ ಆತ ಅಂಗಡಿ ಅಂತ ತೋಚಿನಿ ಮಸ್ತ್ ತೂಕಕ್ಕೆ ನನ್ನ ತೂಕ ತೂಕ ಅದು ಏನೈತೆ ಮುಗಿದು ಎಂಗಿಡ ಬಂದಾಗ ಕಡೆ ಹಚ್ಚಿನ ಆಗುತ್ತೀನಿ ಸನ್ಮಾನಪುರ ಆಯ್ಬಕ್ಕ ವನಸುಲ ಸ್ಟಾರ್ಟ್ ಆಂಡ್ ಅಂಚ ಮಾತೆಲ್ಲ ವನಸುನೊಂದುಲ್ಲೇರಿತ್ತೆ ವನಸುಗು ಇಡ್ಲಿ ಕೋರಿ ರೆಸ ಚಿಲ್ಲಿ ಬಕ್ಕ ಎಗ್ ಮಸಾಲ ಬಕ್ಕ ಚಿಕನ್ ಬಿರಿಯಾನಿ ನುಪ್ಪು ಸಾರು ಪಾಯಸ ಅಂಚನೆ ಐಸ್ ಕ್ರೀಮ್ ಸ್ಪ್ರೈಟ್ ಪೂರ ಇತ್ತುಂಡು ಒಂಜಿ ತೆತ್ತಿಗ ತಚ್ಕೋ ಮಾರೆ ಹಾಂ ಎಸ್ ಹಾಂ ಬಕ್ಕ ಪನೋಡು ಮಳೆಗೆ ಬೈಜೇರಾ ಮೇನ್ ನಮ್ಮ ಬಾನ್ಸರ್ ಬೇರೆ ಲೆಬಡ ದಿನ ಕುಡೋದಕ್ಕೆ ಬಂದಿಲ್ಲ ಮನಸ್ಸಾಗಿ ಮೂಲ ಪರಿಚಯ ಲಕ್ಕಿ ಬೇಕಾದ ಅನೌನ್ಸ್ ಮಾಡ್ತಾರೆ ಆ ಲಕ್ಕಿ ತುಂಬ ಅಕ್ಕಳು ಕಲ್ಪದ ಕೊಡುದು ಯಾನಾದೆ ಕೊಡೋರು ಅನಿಸ್ದಾಗ್ಲಿ ಎಂಬುದು ಕೊಂಚಂಚಿ ಎಲ್ಲೆಲ್ಲಿ ಅನಿಸಿ ಮಾಡ್ತದ್ದು ಅಂಚನೆ ಎಲ್ಲೆಲ್ಲಿ ಫಂಕ್ಷನ್ಲ ಕೊಡೋದು ಅಂಚನೆ ಮಿಮಿಕ್ರಿ ಶಾರ್ಟ್ ಫಿಲಿಮ್ ಆಲ್ಬಮ್ ಸಾಂಗ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅಂಚನೆ ಕ್ಯಾಮರಾ ಎಡಿಟಿಂಗ್ ಅಂಚನೆ ಕೆಲವು ಬೇರೆ ಮಾಡ್ತದ್ದು ಅಂಚ ಮಾತೇನೆಲ್ಲ ಫೋಟೋಶೂಟ್ಲ ಆವೊಂದುಂಡು ಊರೆಲ್ಲ ಬತ್ತದು ವಿಶ್ ಮಲ್ತದ್ದು ಫೋಟೋ ದೆತ್ತೊಂದುಲ್ಲೇರು ಒಂದು ಪಾರ್ಟ್ 1 ವಿಡಿಯೋ ನೆತ್ತ ಪಾರ್ಟ್ 2 ವಿಡಿಯೋ ಬರ್ರೆಂಡು ಐಟ್ ಗೇಮ್ಸ್ ಪೂರ ಮಸ್ತ್ ಉಂಡು ಅಂಚ ಅವೇನು ಕುಡಂಜೆಟ್ ಅಪ್ಲೋಡ್ ಮಲ್ಪೆ ಕುಡಂಜಿ ಪಾರ್ಟ್ 2 ಮಂತ್ ಅಪ್ಲೋಡ್ ಮಲ್ಪೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಬಕ ಸಬ್ಸ್ಕ್ರೈಬ್ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.